ಏತು ಪೊರ್ಲು ಬಾಲೆದ ಡ್ರಾಯಿಂಗ್ ಏತು ಪೊರ್ಲು ತೊಚ್ ಪಾಲೆಗೆ ಸ್ಟ್ರೈಟ್ ದಿಲೆ ಅವು ಸ್ಟ್ರೈಟ್ ಐತ್ ನೆಟ್ಟೈತೀನಿ ನಾನು ಉಲ್ಟು ಅಂದೆ ಎನ್ನದಿನಿ ಏತು ಪೊರ್ಲು ಬಾಲೆದ ಡ್ರಾಯಿಂಗ್ ಏತು ಪೊರ್ಲು ಶೋಕಾತನ್ ಬಾಲೆ ಮಾತೆಲ್ಲ ಕಮೆಂಟ್ ಸೆಕ್ಷನ್ ಪನ್ಲೆ ನಮ್ಮ ಮಗನ ಡ್ರಾಯಿಂಗ್ ಹೆಂಗ್ ಶಾತುಂಡು ಇಟ್ಸ್ ಬ್ಯೂಟಿಫುಲ್ ತೊಚ್ ಪಾಲೆ ಪಿರೋರ ಅಂಚನೆ ಪತ್ತಲೆ ಶೇಕ್ ಮನ್ಪುಜಿ ಹೌಸ್ ದ್ಯಾಟ್ ವೆರಿ ಬ್ಯೂಟಿಫುಲ್ ಅವು ಏನ ಸೈಡ್ ಮೋನೆ ನಿಂಜಾನಾ ಓಕೆ ನಿಂಜಾ ಯು ಲುಕಿಂಗ್ ಸ್ಮಾರ್ಟ್ ನಿಂಜಾ ವೆರಿ ಬಿಸಿ ಥ್ಯಾಂಕ್ ಗಾಡ್ ಗುರುವಾರ ಬಯ್ಯ ನನಗ ಬರ್ಸ ಬತ್ತನು ಫೈನಲಿ ನಿಕುಲೆ ತೂಲೆ ಹಲೋ ನಮಸ್ಕಾರ ಮಾತಿರಿಗ್ಲ ವೆಲ್ಕಮ್ ಬ್ಯಾಕ್ ಅವಡೆ ಗುರುವಾರದ ಬರ್ಸದಲ ಬೊಕ ತನಿಷ್ನ ಡ್ರಾಯಿಂಗ್ದ ಒಂಜಿ ವಿಡಿಯೋ ತೂವೊಂದು ಬತ್ತರು ಇನಿ ಶುಕ್ರವಾರ ಕಾಂಡೆ ಎನ್ನಲೆ ಲಂಚ್ ಪೂರ ಪ್ಯಾಕ್ ಮಂತು ನಿಕಲ್ಡ ಪಾತೆರ್ಗ ಅಂದು ಫೀಲ್ ಆಂಡು ಬರ್ಸ ಸ್ಟಾರ್ಟ್ ಆಂಡ ಓ ಮೈ ಗಾಡ್ ಮಸ್ತ್ ಖುಷಿ ಆಪುಂಡು ಬರ್ಸನ ಎಂಜಾಯ್ ಮಲ್ಪಲೆ ಅವೇದ ಆಯ್ಪಣ್ಣ ಪಿರ ಒಂಜಿ ವರ್ಷ ಕಾಪೋಡು ಬರ್ಸ ಬರರೆ ಆಯ್ಡು ಬರ್ಸ ಬರ್ಪುನ ಹಿಡ್ದು ನಮ್ಮ ಏತು ನಟುವ ನೀರು ಖಾಲಿ ಆಂಡ ಶೆಕೆ ಪೂರ ಜಾಸ್ತಿ ಆಂಡ ಹೊರ ಬರ್ಸ ಬರಡಪ್ಪ ಅಂತ ಫೀಲ್ ಆಪು ಜನ ಅಂಚೆನೆ ಮಿತ್ತೆ ಬರ್ಸ ಬತ್ತನತೆ ಅಂಚ ಎನ್ನಟ್ಟದೆ ದೇವಟ್ ಪೊಕ್ಕಡೆ ಪನ್ನಿ ಬರ್ಸದ ಟೈಮಿಗೆ ಬರ್ಸ ಬರ್ಪುಡು ಕೆಲವು ಕಡೆ ಬರ್ಸ ಬರಡೋದು ಪೂಜೆ ಪೂರ ಆವೊಂದುಂಡು ಸೊ ಆ ಪೂಜೆದ ಪ್ರತಿಫಲನೆ ಆಕಾಶಡ್ದು ಬರ್ಸ ಬರರೆ ಶುರು ಆಂಡ್ ಸೊ ಬರ್ಸ ನಾಯ್ಕೋಸ್ಕರ ಎಂಜಾಯ್ ಮಾಡ್ತೀವಿ ಈಚಿನ ಬರ್ಪಿ ವರ್ಷ ಮುಟ್ಟ ಕಾಪೋಡು ನನ್ನ ಶುರು ಆಯ್ನಿ ಮಾತ್ರ ನನ್ನ ಪಿರ ಇಂಕೊಂಚ ಡೌಟ್ ಕೋಡೆ ಬತ್ತಡು ಇನಿ ಕಾಂಡೆಲ್ಲ ಒಂಚೂರು ಬೈದು ನಾನು ಲಕ್ಕನಾಗ ರೋಡ್ ಪೂರ ಚಂಡಿ ಇತ್ತು ಕಾಡು ಪೂರ ಬರ್ಸದ ಪನಿ ಇರ್ತದೆ ಅಂಚ ಇಂಕೊ ದಾದ ಪಂಡ 2 ದಿನ ಬತ್ತದು ಪಿರ ಒಂಜಿ 4-5 ದಿನ ಬ್ರೇಕ್ ಕೊರು ನಾನು ಅಂಚಲ ಬೊಚ್ಚಿ ಬ್ರೇಕ್ ಕೊರೊಚ್ಚಿ ಪ್ಲೀಸ್ ಬರೋಂದಿತ್ತು ಮಸ್ತ್ ಕಷ್ಟ ಆಗ್ತದೆ ನೀರಿಜ್ಜಿ ಬಲ ಬೇಗ ತನಿಷ್ಠ ಲಂಚ್ ಪ್ಯಾಕ್ ಆಂಡು ಸ್ನ್ಯಾಕ್ಸ್ ದ ಬಾಕ್ಸ್ ರೆಡಿ ಆತಲು ಬಟ್ ಮೇನ್ ಲಂಚ್ ರೆಡಿ ಆತಜಿ ಬನ್ಸ್ ಬರೋಂದುಂಡು ಮಾತ್ರ ಬನ್ಸ್ ಪಾಡ್ಕ ಅಂತ ಈಗ ಬನ್ಸ್ ಪಂಡ ಮಸ್ತ್ ಇಷ್ಟ ಬನ್ಸ್ ಪಾಡ್ಗ ಅಂದು ನೀರು ದೋಸೆ ಇಷ್ಟ ಇಜ್ಜಿ ತಿಂಪೆ ಪಾಡಿಡ ಬಟ್ ಬನ್ಸ್ ಬರೋಂದುಂಡು ಅಂಚ ಚಾ ದಿಯಾರೆ ಉಂಡು ಕಷಾಯ ದಿಯಾರೆ ಉಂಡು ದೀಪೆ ಒಕ್ಕ ಬೆಚ್ಚ ನೀರು ದಿಯಾರೆ ಉಂಡು ದೀಪೆ ಕನಪೆ ಬಾಜನ It's a beautiful day. What do you feel? Kappundu. Tanish miyare pole. Video on undu. Vale. miyare pole seeda. Needa shuru maldu jara. Shuru mindse. Pole. Kaande bulpochi. Dapuchi. Kaande bulpochi choklek. Hata kattu. ಬಾಲೆತ್ತು ಗೋಣೆ ಒಂಚೂರು ಲೈಟ್ ಆದ ಪದ್ಯಕ್ಕೆ ನೋಡ್ತೀವಿ ಬ್ಯಾಕ್ಗ್ರೌಂಡು ಇಂಕೊಂಚ ಟೆನ್ಷನ್ ಓಲ್ ಕಾಪಿ ರೈಟ್ ಆಪುನಲ್ಲ ಅವಂದು ರೇಪಣ್ಣ ಮಸ್ತ್ ಸ್ಲೋ ಕೇನೊಂದು ಉಂಡರೆ ಚಾ ರೆಡಿ ಆಯಿತು. ಈಗ ಎಂತ ಮಾಡುವ ಅಂದರೆ ಕಷಾಯ ಇಡುವ. ಕೊಡೆ ರಾತ್ರಿ ಬೆಕ್ಕದಿನ ಬಾಜನ ಬೊಕ್ಕಾದೆತ್ತಿದೆಯೋ ನೀ ಫ್ರೈಡೇದ ಯೂನಿಫಾರ್ಮ್ ಒಂಜಿ ಬೇತೆ ನೆನಪ್ದಿಯೋ ನೋಡು. ಒಕ್ಕಕ್ಕೆ ಏತೋ ಸಲ ನಾರ್ಮಲ್ ಯೂನಿಫಾರ್ಮ್ ಪಾಡೋದು ಪಿರಾ ರಿವರ್ಸ್ ಬೈದಿನ ಉಂಡು ಅಂಚ ಬಿಲ್ಕುಲ್ ಪಾಡೋನ್ ಪೋವಾಯ್ ಅಡ್ಜಸ್ಟ್ ಮಂತೆ ನಾನು ಒಂಜಿ ಸಲ ಬಂದಿದ್ದೆ ಬಾಲೆ ಅಡ್ಜಸ್ಟ್ ಮನ್ಪು ಬಾಲೆ ಪ್ಲೀಸ್ ತಾಲಾಪುಜಿ ಪಿರ ಪೋಡತ್ತ ಕೇನೆ ಜಿ ಪಿರಾನೇ ಬರ್ಪುನೆ ನಮಗೆ ಅದು ನಾಚಿಗೆ ಆಪುಂಡೆ
ಪೂರಾ ಒಂಜಿ ಯೂನಿಫಾರ್ಮ್ ಪಾಡ್ದೇರು ಯಾನ್ ಮಾತ್ರ ಇದ್ದೆ ನಾಚಿಕೆ ಹಾಪು ಪುಯ್ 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 ಇಲ್ಲ ಪುಯ್ ಅನ್ಪನ್ಪೆ ಯೂನಿಫಾರ್ಮ್ ಚೇಂಜ್ ಮಂತೆ ಬಿಡ್ಪೆ ಈ ವರ್ಷ ಫ್ರೈಡೇ ಬತ್ತಿ ಕೂಡಲೇ ನಮ್ಮ ಮಂಡೇಗೆ ಪಾಡೋಗ್ಬಿಡ್ಪೆ ಓಕೆ ಫ್ರೈಡೇ ಯೂನಿಫಾರ್ಮ್ ಚೇಂಜ್ ಅಂತ ಓಕೆ ಚಾಲ ಕಷಾಯಲ ಆಪುಂಡು ಬೊಕ್ಕ ಆಯ್ನ ಪೂರ ಪಿದಡ್ ಪಾರೆ ಉಂಡು ಯಾನ ನೀ ಕಲ್ಲಡ ಬೊಕ್ಕ ತಿಕ್ಕದು ಪತ್ತೆರ್ಬೇಕು ಏತು ಶೋಕದ ವರ್ಷ ನಮ್ಮ ಬರೋದುಂಡು ಶೆಕೆ ಹೊಂದಿತ್ತು ತೀರೇಗ್ಲ ನನ್ನ ಶೆಕೆ ಇಜ್ಜಿ ನನ್ನ ಚಳಿ ಚಳಿ ಅಪ್ಪು ನಮಕ್ ತುಳಗೆ ಕಾರ್ಪೆಟ್ ಉಜ್ಜೆ ಇದ್ದೀನಿ ದಿಸ್ ಇಸ್ ಮೈ ಕಾರ್ಪೆಟ್ ಗೂಬೆ చెప్పు ಗುಡುಗುದ ಶಬ್ದಗುನೈತ ರಿಯಾಕ್ಷನ್ ತುಲಾಗೆ I'm shocked. I'm literally shocked. ಈ ಬರ್ಸಗ್ ಬೆಚ್ಚ ಬೆಚ್ಚ ಮೀನ್ ತಿನ್ನರೆ ಉಂಡು ಫಿಶ್ ಫ್ರೈ ಸೊ ಅಂಚಾದು ಮೀನ್ ದಾಯ್ ಕಾದೋಂದುಲ್ಲೆ ಇತ್ತೆ ಬರ್ಪೇರು ಓಕೆ ಎಂಕಲ್ನಿಲ್ಲಡ್ಕೆಲ್ಲ ಪೂರ ಫ್ರೂಟ್ಸ್ ಉಂಡು ಬಟರ್ ಫ್ರೂಟ್ ಉಂಡು ವಾವ್ ಮ್ಯಾಂಗೋಸ್ ಉಂಡು ಐ ಲವ್ ಮ್ಯಾಂಗೋಸ್ ಪೂರ ಸ್ವೀಟ್ ಇತ್ತನ್ನ ಆತೆ ಒಂದೇನೇನಿ ಕಟ್ ಮಂತ್ ತಿನ್ನೋಡು ಬಟರ್ ಫ್ರೂಟ್ ಪರ್ಂದದು ಜಿ ಸೊ ಬಟರ್ ಫ್ರೂಟ್ ಪರ್ಂದಿ ಬೊಕ್ಕಾನೆ ದ ಜ್ಯೂಸ್ ಇಸ್ ಮೈ ಫೇವ್ರೇಟ್ ಬತ್ತೆ ತೂಲೆ ಜಂಜಿದೆ ತೊಂಡ ಸತ್ಯ ಪಂಪೆ ಆಯ್ಕುಲು ಒಂಜಿದ ಸೈದು ಜೀವ ಉಂಡು ಮಾತ್ರ ಯಾನ್ ಎಂಚ ತೊಚ್ಕೊಂಡಿಕ್ಕಲೆ ಜೀವ ಉಂಡು ಯಾರ ಪಂದುನು ತುಲೆ ಓ ಮೈ ಗಾಡ್ ಜೀವ ಉಂಡು ಇನಿ ನಮಕ್ ಜಂಜಿದ ಗೀ ರೋಸ್ಟ್ ಮಲ್ಪರೆ ಉಂಡು ಅಂಚ ಬೋಡದು ಜಂಜಿದೆ ತೊನಿ ತುಲೆಗೆ ಯಾನ್ ಮಲ್ಪುಜಿ ಮಮ್ಮಿ ಮಲ್ಪುನು ಹೆಂಗೊತ್ತು ಜಿ ಮಲ್ಪರೆ ಜಂಜಿ ಬೋಡಾಕೆ ಎಂಡೇರು ಬೋಡು ಗೀ ರೋಸ್ಟ್ ಪಂಡೆ ಸೊ ಅಂಚದೆ ತೊಂಡೆರಾರು ತುಲೆ ಪೂರೆಕ್ಲ ಜೀವ ಉಂಡು ಇದು ಫ್ರೀಸರ್ ಹಿಡ್ದು ಓಡ್ಗೆ ಫ್ರೀಸರ್ ಹಿಡ್ದಿಂದ ಐಕುಲ್ ಸೈಪಾಗೆ ಓ ಮೈ ಗಾಡ್ ಅದೇ ಗೊತ್ತುಂಡೆ ದೇವೇರ್ನ ಕೋಣೆ ಫುಲ್ ಕ್ಲೀನ್ ಆಂಡು ಶುಚಿ ಆಂಡು ದೇವೇರ್ನ ಕೋಣೆ ಇತ್ತೆ ಪೂರ ಸಾಮಾನು ಆಯ್ತಾ ದೀಪ ದೇವೇರ್ನ ಕೆಲವೊಂಜಿ ಎಲ್ಲೆಲ್ಲಿಯೋ ಮೂರ್ತಿಲೇನು ಪೂರ ದೆಕ್ಕದ ಆಂಡು ಲೆಟ್ಸ್ ಕ್ಲೋಸ್ ಇಟ್ ಹಬ್ಬ ಶುಕ್ರವಾರದ ವೈಬೇ ಒಂಜಿ ಬೇತೈತೆ ಲಾಕ್ಡ್ ಮತ್ತೆ ಕಿಚನ್ದ ಕೆಲಸ ನನ್ನಲ್ಲ ಆತುಜಿ ಮಸ್ತ್ ಉಂಡು ಮೂಲು ಕೆಲವೊಂಜಿ ಕಾರ್ನರ್ಡ್ ಪಿದಾಯಿಗ್ ತುಳಸಿದ ಬಾಕಿಲ್ ದೀಪ ಪೂರ ದಿಕ್ಕತಾಂಡು ದ್ಯಾಟ್ಸ್ ಆಲ್ ಒಂಜಿ ಜಸ್ಟ್ ಆನ್ ಅಪ್ಡೇಟ್ ಇತ್ತೆ ಮೂಲ್ ತುಲೆಗೆ ಚಿಚ್ಚಿ ಉಂಡು ಚಿಚ್ಚಿ ಒಂದು ಡರ್ಟಿ ಐತೆ ಆ್ಯಕ್ಚುಲಿ ಅದೇ ಗೊತ್ತುಂಡೆ ದೀಪ ಪೂರ ದೆಕ್ಕಿ ಐತೆ ಪೀತಾಂಬರಿಡು ಸೊ ಅಂಚ ಫುಲ್ ಗಲೀಜಾದುಂಡು ಪುಲಿತ ನೀರುಡು ಉಪ್ಪುಡು ಪೂರ ಪಾಡ್ದು ಮುರ್ಕಾದಿದ್ದಿತ್ತೆ ದೀಪಲೇನು ಪೊಕ್ಕ ಪೀತಾಂಬರಿ ಹಿಡ್ದಕ್ಕೆ ಸೊ ಅಂಚ ಅದು ಸಿಂಕ್ ಏರಿಯಾ ಇಸ್ ವೆರಿ ಡರ್ಟಿ ಜಸ್ಟ್ 5 minutes ಟೈಮ್ ಕೊರೋಣ ಐ ವಿಲ್ ಕ್ಲೀನ್ ಇಟ್ ಕ್ಲೀನಿಂಗ್ ಸ್ಟಾರ್ಟ್ ಆಂಡು ದಾದೆ ಗೊತ್ತುಂಡೆ ಪೂರ ಹಿಡ್ದಿಲ್ಲ ಎಂಕಿ ಸಿಂಕ್ ಕ್ಲೀನಿಂಗ್ ಮಲ್ಪುನ ಉಂಡತೆ ಅವೇನ ಫೇವ್ರೇಟ್ ಪಾರ್ಟ್ ಸ್ಪೆಷಲಿ ಕಿಚನ್ದ ಸಿಂಕ್ ಟೈಪ್ ಅಂಡ ಅವು ಪೂರ ಚಿಚ್ಚಿ ಆದಪ್ಪುಂಡು ಎಣ್ಣೆದ ಪಸೆ ಪೂರ ಆದಪ್ಪುಂಡು ಕೆಲವರ ನಾನ್ ವೆಜ್ ದಾದಾಂಡಲ ಮಲ್ತುಂಡ ಅಪ್ಪಾಗ ಜಾಸ್ತಿ ಗಲೀಜ್ ಆದಪ್ಪುಂಡು ಅವು ಅಪ್ಪಗೆ ಅನ್ ದೆಕ್ಕಿ ಬೊಕ್ಕ ಎಂಕ ಕ್ಲೀನ್ ಆಯ್ನ ಒಂಜಿ ಕಿಚನ್ ಸಿಂಕ್ ತುವರೆ ಮಸ್ತ್ ಖುಷಿ ಆಪುಂಡು ಸೊ ಐಗೋಸ್ಕರ ಯಾನು ದಿನೋಲ ದೆಕೊಂದೆ ಸಿಂಕ್ ಮಿನಿ ಬಾಯ್ ಬೈದಿತ್ತುಂಡ ಅವು ಪಂತು ಎಂಕೆ ಅನ್ ಬಂದಾಗ ಮೋಲುರ್ತಿ ಬತ್ತಲಪ್ಪ ಏನನ್ ಮೀಪಾರೆ ಸ್ಟಾರ್ಟ್ ಮಲ್ಪೋಲು ಮೊಲೆಗೊಂಜಿ ದಿನ ಏನನ್ ದೆಕ್ಕೋಡ ಅಂದು ಅವು ಪಂದಿತ್ತು ಬಟ್ ದಾದ ಮಲ್ಪುನ ಬಾಯಿ ಬರ್ಪುಜಿ ಯಾನು ಒರೋರೋ ಒಂಜೊಂಜಿ ಲಿಕ್ವಿಡ್ ಪಾಡ್ದು ದೆಕ್ಕುವೆ ಕೆಲವರ ಬಾಜನ ದೆಕ್ಕುನ ಸೋಪ್ ಪಾಡ್ದು ದೆಕ್ಕುವೆ ಕೆಲವರ ಬಾಜನ ದೆಕ್ಕುನ ಲಿಕ್ವಿಡ್ ಪಾಡ್ದು ದೆಕ್ಕುವೆ ಕೆಲವರ ಡೆಟಾಲ್ ಪೂರ ಮಿಕ್ಸ್ ಪಾಡ್ವೆ ಕೆಲವರ ಪೂರಲ ಲಿಕ್ವಿಡ್ ಬೊಕ್ಕ ಸೋಪು ಡೆಟಾಲು ಇನಿ ಒಂಚೂರು ಹ್ಯಾಂಡ್ ವಾಶ್ಲ ಪಾಡ್ದೆ ಪರಿಮಳ ಬರಡು ಘಮ ಘಮ ಅಂದು ಅಂಚ ಸೊ ಫೈನಲಿ ಮೈ ಸಿಂಕ್ ಇಸ್ ಕ್ಲೀನ್ ಆ್ಯಂಡ್ ಫ್ರೆಶ್ ಇದು ಖುಷಿ ಆಪುಣತೆ ತೂವರೆ ಕ್ಲೀನ್ ಆಯ್ನ ಸಿಂಕ್ನು ಹಬ್ಬ ಪೂರಾ ಬೇಲೆ ಆಂಡು ಮಧ್ಯಾಹ್ನ ಮುಟ್ಟದ ಒನಸೊಂಜಿ ಮಲ್ಪರೆ ಬಾಕಿ ಉಂಡು ಯಾನಿತ್ತು ಫ್ರೆಶ್ ಆದೊಂಜಿ ಮೋನೆ ದೆಕ್ಕೊಂಡು ಮತ್ತೆ ಬರ್ಸದ ಸೌಂಡ್ಕೇನು ನನ್ನ ಕಲೆಗೆ ಬರೋದುಂಡು ಮಧ್ಯಾಹ್ನ ಒಂಜಿ ಕಾಲ್ದಾದನ 10 ಗಂಟೆ ಬರ್ಸ ಇತ್ತೆ ಪಿರ ಸ್ಟಾರ್ಟ್ ಆಯ್ನಿ ಅವ್ರು ಒಂತದು ದೊಂಬು ಪೂರ ಬತ್ತಂಡು ಇತ್ತೆ ಪಿರ ಬರ್ಸ ಬರೋದು ನನ್ನ ಪಿರ ಬೇಗ ಉಂಡುದು ಶಾಲೆಗೆ ಪಿದಡ್ರೆ ಉಂಡು ಅಲ್ಲಿ ತೊಂದು ಬರ್ರೆ ದಾದ ಕತೆ ಆಯ್ನ ಬಸ್ಸದ ನಲ್ಲ ಪಾಡ್ದೆ ಜಿ ಯಾನು
ಬಟ್ ನಾನು ಚೂರು ಥಿಂಕ್ ಮಂತೊಂದುಲ್ಲ ಒನ್ ವೇ ಇಜ್ಜಿಗೆ ಸೊ ದಾದ ಅಪ್ಪನ ಗೊತ್ತುಜಿ ಲೆಟ್ ಸಿ ಸದ್ಯಗಂತೂ ಇನ್ನಿಲ್ಲ ಯಾನೇ ಪೋಂದುಲೆ ಪಿಕ್ ಮಾಡ್ತಾರೆ ಅಪ್ಲಿಕೇಶನ್ ಪೂರ ಫಿಲ್ ಮಂತದ್ದು ಕೊಡೆ ಫೋಟೋ ದೆಪ್ಪದು ಬೊಕ್ಕ ಪೂರ ರೆಡಿ ಮಂತದ್ದು ಈತೆ ಅಪ್ಲಿಕೇಶನ್ ಆ್ಯಂಡ್ ಅದೇ ಗೊತ್ತುಂಡೆ ಒಂಚೂರು ದಾದನ ಡಿಸಿಷನ್ ಪೆಂಡಿಂಗ್ ಉಂಟು ಸೊ ತೆಂಪುನು ನನ್ನ ಶಾಲೆಗೆ ಪಿದೋಡ್ನು ವಾ ಹೆಂಗೆ ತೋಜುಂಡು ಇನಿ ಯಾನ್ ಮಧ್ಯಾಹ್ನ ಆಯ್ ಬೊಕ್ಕ ಮೋನೆ ದೆಕ್ಕಿ ಬೊಕ್ಕಲ್ಲ ಬೆಗರೊಂದೇ ಉಪ್ಪೆ ಯಾನ್ ಬೇಜಾಡುಪ್ಪೆ ಬಟ್ ಇನಿ ಮೋಸ್ಟ್ಲಿ ಬೆಗರೇ ಒಂಚೂರು ಬರ್ಸ ಬರ್ತದೆ ತಂಪತ್ತು ನಚ್ಚ ಮೂಲೂರ್ತಿ ಏಪಲಿ ಬರ್ಸದ ಬಗ್ಗೆನೇ ಪಾತಿರೋಲು ನಿಕಲಿಗೆ ಫೀಲ್ ಆಗು ಬಟ್ ವಾಟ್ ಟು ಡೂ ಯಾ ಒಂಜಿ ಫ್ಯಾನ್ ಪಾಡ್ಕ ಓಕೆ ಯಾನ್ ಒಟ್ರಾಶಿ ಉಳ್ಳೆ ಡೋಂಟ್ ಮೈಂಡ್ ದಾದೆ ಗೊತ್ತುಂಡೆ ಯಾನ್ ಎನ್ನ ಲಿಪ್ಸ್ ಏಪಲ್ಲ ಲಿಪ್ ಜೆಲ್ ಪಾಡ್ನಾಗ ಕಲರ್ ಉಪ್ಪುನು ಎಂಚ ಪಂಡ ಯಾನ್ ಪಾಡುನು ಮೆಬಿಲಿಂದ ಕಲ್ನ ಒಂದು ಬೇಬಿ ಲಿಪ್ಸ್ ಕಲರ್ಡ್ ಲಿಪ್ ಬಾಮ್ ಅವೇ ಒಂದು ಹೆಂಗೆ ಕಲರ್ಲೆಸ್ ಇಷ್ಟ ಇಜ್ಜಿ ಕಲರ್ ಉಪ್ಪುಡು ನಿಕಲೆಗ್ಲ ಪಂಡಿನಿ ನಿಕಲೆಗ್ಲ ಎನ್ನ ಲೆಕ್ಕನೆ ಕಲರ್ಡ್ ಲಿಪ್ ಬಾಮ್ ಇಷ್ಟ ಪಂಡ ಯು ಕ್ಯಾನ್ ಗೋ ಫಾರ್ ದಿಸ್ ಮೆಬಿಲಿಂದ ಕಲ್ನ ಬೇಬಿ ಲಿಪ್ಸ್ ಕಲರ್ ಓಕೆನಾ ನಾವು ಸಿ ಕಲರ್ ಬರ್ಪುಂಡು ಡಾರ್ಕ್ ಪಾಂಡ ಲಿಪ್ಸ್ಟಿಕ್ದ ಲೆಕ್ಕನೆ ತೋಜುಂಡು ಒಂಚೂರು ಜಸ್ಟ್ ಟ್ಯಾಪ್ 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 ಇಂಕೆಡ್ಡೆ ಪೂಜಿ ಕಲರ್ ಇಜ್ಜಾನಿನ ಲಿಪ್ ಬಾಮ್ ಪಾಡರ್ ಟಾನ್ ಒಂಚೂರು ತರೆಲ್ಲ ಸರಿಯಾದ ಕಟ್ಟಿದ್ ಬಿಟ್ಟೆ ಬೊಕ್ಕೆ ನಾನು ಇಂಚನೆ ಪೋಪುನು ಪಿರಾ ಈಗ ಸ್ಪೆಷಲ್ ಆದಂದಲ್ಲ ಪಿದಾಡುಜಿ ಶಾಲೆಗೆ ಸೀದಾ ಪೋಂದುಪ್ಪುನು ಮನಸಾಂಡ ಬೇತೆ ಒಂಚು ಡ್ರೆಸ್ ಪಾಡೋನು ಪೋಪೆ ಈಜಿನ ಯಾನ್ ಇನ್ನೊಂದು ಡ್ರೆಸ್ ಪೋಪೆ ಲೆಟ್ ಮಿ ಕೋ ಮೈ ಹೇರ್ ನನ್ನೆಲ್ಲ ಟೈಮ್ ಉಂಡು 1 hour ದಾದನ ಉಂಡು ಟೈಮ್ ಪೋವರೆ ಆಂಡಲ್ಲ ದುಂಬೆ ಒಂಚಿ ತರೆ ಬರ್ಚದು ಕಟ್ಟದು ಕುಲ್ಲುದು ಬಿಡ್ಪುನು ಮನಸಾಂಡ ಒಂದುವೇ ಸೇಮ್ ಡ್ರೆಸ್ ರಿಕ್ಷಾಡ್ ಹೋದು ರಿಕ್ಷಾಡ್ ಬರ್ಪುನು ಪಿರೋ ಅವ್ರ ಅದು ಏರ್ ಡ್ರೆಸ್ ಚೇಂಜ್ ಮಾಡ್ತಿರತ್ತೆ ಐಕೆ ಪುಚ್ಚೆ ಬತ್ತೆ ನಾನು ಶಬ್ದಕ್ಕೇನೋ ಒಂದು ಮೇ ಮೇ ಅಂದು ಖುಷಿನ ಕೋರಿ ದಿಯರೆ ನೆನಪೇ ಇಜ್ಜಿ ಇತ್ತೆ ಅನ್ ಮನಸ್ ಪಾಡ್ನಾಗ ಅನ್ಪೂನಾಗ ಖುಷಿನ ಕೋರಿಯೇ ರೆಡಿ ಆಗ್ತಜಿ ಸೊ ಅಂಶ ಇತ್ತೆ ಅವು ಬೇಯೋನುಂಡು ನನ್ನ ಮನಸ್ಸೈಕ್ ತನಿಷ್ನು ಲೆತನ್ ಬತ್ತಿ ಬೊಕ್ಕ ತನಿಷ್ ಇಂಚಿ ತನಿಷಿಗೆ ಪಾಡೋಡು ಅಂಚಿ ಖುಷಿಗೆ ಪಾಡೋಡು ಇತ್ತೆ ಸದ್ಯ ಕೋರಿ ಕುಕ್ಕ ಆತಜಿ ನೆನಪೇ ಆಪುಜಿ ಖುಷಿನ ಕೋರಿ ದಿಯರೆ ಪಣ ಒಂಚೂರು ದೇವರನ್ನ ಕೊನೆದ ಪೂರ ಕ್ಲೀನ್ ಮಂತೊಂದಿತ್ತೆ ಐತೆ ಲೇಟ್ ಲಾನ್ 15 minutes ಏನ ಬೇಲೆಲ್ಲ ಲೇಟ್ ಆಡಿಜಿ ನಾವು 1 o'clock ಮುಗ್ದೋಣಿ ನೀವು ಒಂಜಿ ಕಾಲ್ದಾದನ ಆತ ಮುಗಿನಾಗ ಇತ್ತೆ ತೂಪೆ ಖುಷಿನ ಕೋರಿಲ ಆತುಜಿ ಇತ್ತೆ ದಿಯೆ ಬೇಯೋನುಂಡು ಬೊಕ್ಕ ಗೀ ರೋಸ್ಟ್ ರೆಡಿ ಉಂಡು ಮಮ್ಮಿ ಮಲ್ತಿದೇರು ಏನು ಪಾಡ್ವೆ ಪಿಕ್ಚರ್ ತೂಲೆ ಗೀ ರೋಸ್ಟ್ ರೆಡ್ ಕಲರ್ ಆತನ ಅರುಣಾದ ಗೀ ರೋಸ್ಟ್ ಅದ ಪುಡಿ ಪಾಡ್ದೀನಿ ಇದೊಂದು ಚೂರು ಅರುಣಾದ ಗೀ ರೋಸ್ಟ್ ಪುಡಿ ಟೇಸ್ಟ್ ಚೇಂಜ್ ಆತಿ ಲೆಕ್ಕ ಇಜ್ಜ ದುಂಬುದ ಒಂಜಿ ಪರಿಮಳ ಬೇತಿನಿ ಅವು ಕುಕ್ಕಾನಾಗನೇ ಓ ಮೈ ಗಾಡ್ ಇಲ್ಲೋಡಿಡೀ ಆಯ್ತಾ ಪರಿಮಳ ಬೀರೊಂದು ಕೊಡು ಇತ್ತೆಲ್ಲ ಪರಿಮಳ ಬರ್ಪುನ ಒಂಚೂರು ದಾದನ ಟೇಸ್ಟ್ ಟ್ವಿಸ್ಟ್ ಬೇತೆ ದಾದನ ಟೇಸ್ಟ್ ಆತಿ ಲೆಕ್ಕ ಉಂಡು ಐ ಆಮ್ ಸಾರಿ ಗಾಡಿ ಮಸ್ತ್ ಫುಲ್ ಗಜಿಬಿಜಿ ಹೋಗುಂಡು ಸಾರಿ ಅದೇ ಅಂಚ ಇತ್ತೆ ಯಾನು ಉಂಡುದು ಶಾಲೆಗೆ ಬಿದ್ದಾಡ್ವೆ ಬೊಕ್ಕ ಈ ವ್ಲಾಗನ್ನ ಎಂಡ್ ಮಲ್ಪರೆ ಇತ್ತು ಅಂಚ ಪಿರ ಅವರ ಎನೆ ಕಡೆ ಪಾತಿರ್ನಾಗ ರೂಮುಡೆ ಎಂಡ್ ಮಲ್ತದಿಂದ ಅಡೆಗೆ ಎಂಡ್ ಆತು ಇತ್ತು ಪಿರ ಕಿಚನ್ಗೆ ಶಿಫ್ಟ್ ಆತ ಎಂಡ್ ಮಲ್ಪರೆಗೋಸ್ಕರ ಅಂತ ಥ್ಯಾಂಕ್ ಯು ಸೋ ಮಚ್ ಪಿರ ತಿಕ್ವಿ ಆಯ್ನಾತು ಬೇಗ ಬೊಕ್ಕೊಂಚು ಹೊಸತ ಆಯ್ನ ವೀಡಿಯೋ ಒಂತುಲೆ ನನ್ನೆಲ್ಲ ಪಾತಿರೋಡು ಪ್ಲೀಸ್ ಹಿಟ್ ಲೈಕ್ ಶೇರ್ ಕಮೆಂಟ್ ಬೊಕ್ಕೆ ಆಯ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ಪಲೆ ಶೇರ್ ಒಂಜಿ ಮರಪಂದೆ ಮಲ್ತೊಂದೆ ಎಪ್ಪಲೆ ದಿನೋಲ ತೂಯಿನಕ್ಕೂ ಮಾತೆಲ್ಲ ಮಲ್ತೊಂದೆ ಎಪ್ಪಲೆ ದಟ್ಸ್ ಆಲ್ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಬೈ